ಬ್ಯಾಕ್. ಸೊ ಈ ಬುಧವಾರ ಕಾಂಡೆ 10 o'clock ಅಂದ ಜಾತ್ರೆ ನಾನು ಏಪಲ ವೀಡಿಯೋ ಸ್ಟಾರ್ಟ್ ಮಾಡ್ತೆ ಟೈಮ್ ಟು ಅರೇಂಜ್ ಮಾಡೋದು ಹೋಗ್ತೀನಿ 10 o'clock ಆತುಜಿ 10 o'clock ನನ್ನಲ್ಲ 10 minutes ಉಂಡು ಕಚ್ಪು ಪೂರ ಆತುಂಡವೆ. ಐ ಆಮ್ ಸೊ ಹ್ಯಾಪಿ ನನ್ನಲ್ಲ ಟೈಮ್ ಉಂಡು ಇನ್ನೊಂಚೂರು ಕೆಲಸ ಆಯ್ತಾ ಅದಕ್ಕೆ ಬೇಗ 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 ಆವೊಂದುಂಟು ಭಾರಿ ಖುಷಿ ಆವೊಂದುಂಟು ಕೈಟ್ ಒಂಜಿ ಪ್ರಾಡಕ್ಟ್ ಬತ್ತೊಂದೆ. ಸೊ ಆಯ್ತ ಬಗ್ಗೆ ಪನ್ಪೆ ಆಯ್ತು ಲಾಸ್ಟ್ ವೀಡಿಯೋಡು ಇಲ್ಲ ಸ್ಕಿನ್ ಮಸ್ತ್ ಗ್ಲೋಯಿಂಗ್ ಉಂಡು ಶೋಕ್ ಉಂಡು ಓವು ಎಣ್ಣೆ ಪಾಲ್ವರು ಮೋನೆಗೆ ಅಂಚ ಪೂರ ಕೇಂದಾರೆ ಯಾನು ಮುರಾಣಿ ಎಂಡ್ ಮನ್ಪುನಾಗ ವೀಡಿಯೋಡು ಎನ್ನ ಮೋನೆಟ್ ಸನ್ಸ್ಕ್ರೀನ್ ಇತ್ತು ನಾವೇ ನಾನು ಓ ಸನ್ಸ್ಕ್ರೀನ್ ಯೂಸ್ ಮಲ್ಪೆ ಅಂದರೆ ನಾನು ಶೇರ್ ಮಾಡ್ತಿದ್ದೀನಿ ನೋಟು ಆಲ್ರೆಡಿ ಪಂತೆ. ಸೊ ಬೋಡಣ್ಣ ಸನ್ಸ್ಕ್ರೀನ್ ಲಿಂಕ್ ಡಿಸ್ಕ್ರಿಪ್ಷನ್ ಬಾಕ್ಸಿಗೆ ಪಾಡಿರ್ತೆ ಮಿನಿ ಮಿಸ್ ಮಾಡಿದ್ದಾಡ ತೂಳೆ ಸನ್ಸ್ಕ್ರೀನ್ ಎಂಕು ಆಯಿಲ್ ಈತ್ ಪೋರ್ಷನ್ ಉಂಡದೆ ಮಸ್ತ್ ಆಯಿಲ್ ಒಂಜಿ ಹಾಫ್ ಆನ್ ಅವರ್ ಬೊಕ್ಕ ಆಯ್ತು ಆಯಿಲ್ ಬರೋದು ಪುಣ್ಣು ಕುಡ್ಲ ಈತ್ ಪೋರ್ಷನ್ ಆಯಿಲಿ ಆಗೋದು ಪುನಾವೆ. ಸೊ ಎಂಕ ಸನ್ಸ್ಕ್ರೀನ್ ಆಯಿಲಿ ಇಜ್ಜದಿನ ಬೋಡು ಆಂಡಲ್ಲ ಅವು ಒಂಜಿ ಥರ ಒಂಚೂರು ಪೂರ್ತಿ ಆಯ್ಬೋಕ ಸನ್ಸ್ಕ್ರೀನ್ದ ನೇಚರೇ ಅವು ಒಂಚೂರು ಆಂಡಲ್ಲ ಅವು ಆಯಿಲಿ ಉಪ್ಪುಡೆ. ಸೊ ಅಂಚ ಅದೇ ನಾನು ಅಲ್ಪ ಕುಲೋನ್ ಪಾತೆನಾಗ ಕಂಡಿಡ್ದು ಸನ್ಲೈಟ್ಲ ಬರೋದಿರ್ತದೆ. ಸೊ ಎನ್ನ ಮೊಬೈಲ್ ಕೆಲವರು ಆಟೋಮೆಟಿಕ್ ಅದು ವೀಡಿಯೋ ಅಪ್ಲೋಡ್ ಆದಾಗ ಫಿಲ್ಟರ್ಲ ಆ್ಯಡ್ ಆದಪ್ಪು ಅಂತೆ. ಸೊ ಅಂಚ ಅದಾದ ಅಪ್ಪನ ಪಂಡ ಅವು ಒಂಜಿ ಥರ ಮಸ್ತ್ ಗ್ಲೋಯಿಂಗ್ ತೋಜಣ ನೋನು ಅದು ಪೂರ ಗ್ಲೋಯಿಂಗ್ ಇಚ್ಚಿದ ಅದೇ ಯಾಲ ನಿಕ್ಕಲ್ನ ಲೆಕ್ಕನೇ ಅವೆ ಎನ್ನ ಸ್ಕಿನ್ಲ ನಿಕ್ಕಲ್ನ ಲೆಕ್ಕನೇ ಉಂಡು. ಓಕೆ ಎನ್ನ ಸ್ಕಿನ್ ಹಿಡಿತೆ ಕೆಲವೊಂದು ಇಶ್ಯೂಸ್ಲ ಉಂಡು ನಿಕ್ಕಲಿಗೆ ಮಸ್ತ್ ಸಲ ಪಂತೆ. ಸೊ ಹೀಲ್ ಆವೊಂದು ಉಂಡು ಆತೆ ನನ್ನೆಲ್ಲ ಹೀಲ್ ಆತುಜಿ. ಸೊ ಅಂಚಾದ ಆ ಬಲ್ಪುಡ್ಲ ಆ ಸನ್ಸ್ಕ್ರೀನ್ದ ಆಯಿಲ್ ಸ್ಟಿಕ್ಕಿನೆಸ್ ಇಗ್ಲ ಆ ಬಲ್ಪು ಒಂದಕ್ಕೆ ಸ್ಕಿನ್ ಬೂರ್ನಾಗ ಒಂತೆ ನಿಕ್ಕಲಿಗೆ ಗ್ಲೋಯಿಂಗ್ ತೋಜು ವೀಡಿಯೋ ಆವೆ. ಬಟ್ ಮೈ ಸ್ಕಿನ್ ಇಸ್ ವೆರಿ ನಾರ್ಮಲ್ ಲೈಕ್ ಯು ಓನ್ಲಿ ನಿಕ್ಕಲ್ನ ಲೆಕ್ಕನೇ ಉಂಡು ದಬ್ಬಿತಿದಾಲ ಎಕ್ಸ್ಟ್ರಾ ನಿಕ್ಕುಲು ಎಣ್ಣೆನ ಲೆಕ್ಕ ಪೂರ ಅಂಚ ಪೂರ ಮಸ್ತ್ ಬ್ಯೂಟಿಫುಲ್ ಆ್ಯಂಡ್ ಮಸ್ತ್ ಗ್ಲೋಯಿಂಗ್ ಆ್ಯಂಡ್ ಮಸ್ತ್ ಹೆಲ್ದಿ ಸ್ಕಿನ್ ಅಂಚ ಪೂರ ನಿಕ್ಕುಲು ಇಮ್ಯಾಜಿನ್ ಬಂತು ನುಚ್ಚಿ ಓಕೆನಾ. ಸೊ ಇತ್ತೆ ವಿಷಯದ ಅದೇ ಗೊತ್ತಿದೆ ಏನು ಬಂದಿತ್ತೆ ನಿಕ್ಕಲಿಗೆ ಒಂಚು ವೀಡಿಯೋಡು ಏನು ಈ ಸ್ಕಿನ್ ಮುಲ್ಪ ಪೂರ ಮಸ್ತ್ ಡ್ರೈ ಆಗೋದಿತ್ತು ಪಂಡ ಏನು ಮಸ್ತ್ ಸಲ ಹ್ಯಾಂಡ್ ವಾಶ್ ಯೂಸ್ ಮಾಡ್ತೆ ಬೊಕ್ಕ ಬಾಜನ ದಿಕ್ಕನಾಗ ಕುಂಟರ್ದನಾಗ ಗಡಿ ಅವು ಸೋಪ್ ಪೂರ ಮುಟ್ಟನಾಗ ಕೈ ಪೂರ ಮಸ್ತ್ ಡ್ರೈ ಆಗೋದಿತ್ತು ಸ್ಪೆಷಲಿ ದಿಸ್ ಪೋರ್ಷನ್ ಏತು ಡ್ರೈ ಪಂಡ ಚೋಲಿ ಬರೋದಿತ್ತು ಆತು ಡ್ರೈನೆಸ್ ಒಂಜಿತ್ತಾರ ಇಂಚ ಲೈನ್ಸ್ ಪೂರ ಬೂರ್ದು ಫುಲ್ ಎಕ್ಸ್ಟ್ರೀಮ್ಲಿ ಡ್ರೈ ನಿಕ್ಕಲಿಗೆ ಎಂಚ ಪನ್ನೋದಿ ಈ ಉಚ್ಚು ದಪ್ಪೊರೆ ಪೂರದೆ ಅಂಚ ಆತು ಡ್ರೈ ಆವೊಂದಿತ್ತು ಕಿರುಂಬರೆ ಇಚ್ಚಿನ ಪೂರ ಆವೊಂದಿತ್ತು ಡ್ರೈನೆಸ್. ಸೊ ಒಂಜಿ ದಿನ ಲಾಸ್ಟ್ ಮಂತ್ ಇಂಚನೆ ಶಾಪಿಂಗ್ ಹೋದಿದ್ದೆ ನಾನು ಒಂದು ಬಾಡಿ ಲೋಷನ್ ಕನತೆ ನಿತ್ಯ ಯೂಸ್ ಮಲ್ಪುನತ್ತು ಯಾನು ಬ್ಯಾಂಗ್ಳೂರ್ ಉಪ್ಪುನಾಗ ಅಲ್ತ ವೆದರ್ಗೆ ನಾನು ಒಂದು ಬಾಡಿ ಲೋಷನ್ ಯೂಸ್ ಮಲ್ತೊಂದಿದ್ದೀನಿ ಬೇತೆ ಲೋಷನ್ಲ ಅಲ್ತ ವೆದರ್ ನಿಕ್ಕಲೆ ಗೊತ್ತುಂಡತೆ ಮಸ್ತ್ ಡ್ರೈ ಆಪುನ್ ಸ್ಕಿನ್ ಇಂಚ ಮಲ್ತಿಂದ ಒಂಜಿ ಅಲ್ಪ ಬೋಟ್ ಇಂಚ ಬರೆಯಲಿದಲ್ಲ ಇರೆ ಗಂಡಲದಲ್ಲ ಪನರ್ ಇತ್ತಿಂದ ಸ್ಕಿನ್ ಇಂಚ ಬರೆದು ತೊಚ್ಪೋಲಿ ಆತು ಡ್ರೈ ಆಪುಡು ಅಲ್ತ ವೆದರೇ ಅಂಚ ನಿಕ್ಕಲೆ ಗೊತ್ತುಂಡತೆ. ಸೊ ನಮ್ಮನ ಬಾಡಿಗೆ ಕೈಗೆ ಕಾಲಿಗೆ ಕಾರಿಗೆ ಒಂದು ಹೋಲ್ ಬಾಡಿಗೂ ವಿ ರಿಯಲಿ ನೀಡ್ ಲೋಷನ್ ಅಲ್ಪ ಅದಾಯ್ಪಂಡ ಈಜಿಂದ ಬೇರೆಕ್ಲ ಡ್ರೈನೆಸ್ ಫೀಲ್ ಆಪುನು ಆತು ಡ್ರೈ ಆಪುನು ಅಲ್ಪ ಇತ್ತೆ ಗೊತ್ತು ಯಾನ್ ಅಲ್ಪ ಬುಡ್ದು ಬತ್ತು ಮಸ್ತ್ ಹುಷಾಂಡು ಇತ್ತೆಲ್ಲ ಅಂಚನೆಪ್ಪು ಮಸ್ತ್ ಡ್ರೈ ಆಪುನವೆ ಓ ಬಾಡಿ ಲೋಷನ್ ಯೂಸ್ ಮಾಡ್ತಿಂಟಲ್ಲ ಎಂಕ್ ಅವು ನೆಕ್ಸ್ಟ್ ಡೇ ಮುಟ್ಟ ಪಿರ ಗಡಿ ಪಾಡರ್ ಇರ್ತದೆ. ಸೊ ಅಂಚ ಅದು ಒಂದು ಬಾಡಿ ಲೋಷನ್ ಯೂಸ್ ಮಾಡ್ತೋದಿತ್ತೆ ಏತ ಮಸ್ತ್ ವರ್ಷ ಒಂದು ಬಾಡಿ ಲೋಷನ್ ಯೂಸ್ ಮಾಡ್ತೋದಿತ್ತೆ ಬೊಕ್ಕ ಊರಿಗೆ ಬತ್ತಿ ಬೊಕ್ಕಲೆ ಇಂಕ ಅಭ್ಯಾಸ ಐತಿನ್ ಪಂಡ ಅಲ್ಪ ಇಂಕುಲ್ ಹೋಲ್ ಬಾಡಿಗೆ ಲೋಷನ್ ಪಾಡೋದಿತ್ತ ಮೀ ಕೂಡಲೇ. ಬಟ್ ಇಡೇ ಬತ್ತಿ ಬೊಕ್ಕಲೆ ನಾನು ಅವೇ ಅಭ್ಯಾಸ ಕಂಟಿನ್ಯೂ ಮಲ್ತೆ ಆ್ಯಂಡ್ ಅಭ್ಯಾಸ ಅವು ಕಂಟಿನ್ಯೂ ಮಲ್ಪರೆ ಆಜಿದ ಆಯ್ಪಣ ಮುಲ್ಪ ದಿಸ್ ಲೋಷನ್ ಸ್ವೆಟ್ಟಿಂಗ್ ಬರ್ಪುನದು ಪಣ ಮಸ್ತ್ ಒತ್ತೆ ಆಯಿಲಿ ಉಂಟು. ಸೊ ಮಸ್ತ್ ಸ್ವೆಟ್ ಆಪುನಾವೆ. ಸೊ ಅಂಚ ಅದೇ ಸ್ಟಾಪ್ ಮಾಡ್ತಿದ್ದೆ ಮುರಾಣಿ ಶಾಪಿಂಗ್ ಪೋನಾಗ ತೋಲಿತ್ತೆ ಈ ಬಾಡಿ ಲೋಷನ್ ಅಪ್ಪಗ ಬಟ್ ದೆತ್ತೊಂದು ಇತ್ತಿಜಿದಾಯ್ಪಣ ಮುಲ್ತ ವೆದರ್ಗೊಂದು ಸೂಟ್ ಆಪುಚಿ ಅಂತ ಅಂಚ ಮುರಾಣಿ ತೂ ಯಾವೆ ಓಕೆ ಯಾನ್ ಪೊಕ್ಕಡೆ ಒಂದೇನೋರ ಕೊನಪೆ ಎಲ್ಲ ಬಾಟಲ್ ತೂಕ ಎನ್ನ ಕೈಗೆ ಪಾಡುವೆಗಾನು ಅಂತ ಕನತು ದಿಯೆ ರಾತ್ರಿ ಜಪ್ಪುನಾಗ ದಿನಾಲ ಕೈಗೆ ಪಾಡ್ದು ಜಪ್ವೆ ದಿಸ್ ಹ್ಯಾಸ್ ಹೀಲ್ಡ್ ಮೈ ಸ್ಕಿನ್ ಎನ್ನ ಡ್ರೈನೆಸ್ ನಿಕುಲ್ ನಂಬರ ಬಿಟ್ಬರ ಜಸ್ಟ್ 3-4 days ಇದು ಅವ್ರ ಡ್ರೈನೆಸ್ ಪೂರ ಕಂಪ್ಲೀಟ್ಲಿ ಪೋತುನು ಇಟ್ ಮೇಡ್ ಮೈ ಸ್ಕಿನ್ ವೆರಿ ಸಾಫ್ಟ್. ಈ ಲೋಷನ್ದ ಬಗ್ಗೆ ಕೊಂಚ ಕಾನ್ಫಿಡೆಂಟ್ ಉಂಡು ಡ್ರೈನೆಸ್ ಮೀನಿತ್ತನೋ ಒಂದು ನಿಜವಾದ್ಲ ನಿಕಲಿಗೆ ಮಸ್ತ್ ಹೆಲ್ಪ್ ಆಪುನು ಇತ್ತೆಗೆ ನೆಟ್ಟು ವಿಟಮಿನ್ B3 ಉಂಡುಗೆ ಇ ಉಂಡುಗೆ ಸಿ ಉಂಡುಗೆ ಅಂಚ ಪೂರ ದಿಸ್ ಇಸ್ ಮೈ ಫೇವ್ರೆಟ್ ಬಾಡಿ ಲೋಷನ್ ನಿಕುಲ್ ಓಲಾಂಡಲ ಮಿನಿ ವೀಡಿಯೋ ತೂಪುನಕುಲು ಮಸ್ತ್ ವೆದರ್ ಒಂಜಿ ಥರ ಕೂಲ್ ಆಯ್ನ ಜಾಗಡುಲ್ಲರು ಸ್ಕಿನ್ ಪೂರ ಮಸ್ತ್ ಡ್ರೈ ಆಪುನ್ ಪಂಡ ಒಂದು ಲೋಷನ್ ಪಾಡ್ಲಿ 24 hours ನಿಕಲ ಸ್ಕಿನ್ ಖಂಡಿತ ಮಾಯ್ಶ್ಚರೈಸ್ಡ್ ಆದುಪ್ಪುಂಡು ಏರೆ ಗೊತ್ತುಚ್ಚಿ ಆಕಲಿಗೆ ತನ್ನೋದಿಲ್ಲ ಓಕೆನಾ. ದಿಸ್ ಇಸ್ ಮೈ ಫೇವ್ರೆಟ್ ಬಾಡಿ ಲೋಷನ್. ಸೊ ಇತ್ತೆ ದಿನ ರಾತ್ರಿ ಪಾಡ್ ಜಪ್ಪೈತೆ ಕೈಕು ಏನ ಸ್ಕಿನ್ ಒಂದು ಹೀಲ್ ಮಾಡ್ತಿರೋದು ಆ್ಯಂಡ್ ಜಸ್ಟ್
leving it. So a bottle kanate dayapanda ఒక కాడేడి పాడరే అవందు దయపడ ఉన్నత స్వెట్ ఆపును నెట్ ఇది బాడీ ಬೋರ್ಡ್ ಪಂಡ ನಿಕಲೆದು ಆಪುಚಿ ದಯಪಡ ಮಸ್ತ್ ಸ್ವೆಟ್ ಆಪುಂಡು ಆಯಿಲ್ ಉಪ್ಪುನ ಕಾರಣ ಮುಲ್ತ ಶಕಿಕ್ ದಿಸ್ ಇಸ್ ನಾಟ್ ಎಟ್ ಆಲ್ ಸೂಟಬಲ್ ಚೂರ್ ದಾದನ ಕೈಕು ಪೂರ ಬೋರ್ಡ್ ಪಂಡ ಡ್ರೈನೆಸ್ ಪೂರ ಇತ್ತನ ದಿಸ್ ಸೂಟ್ಸ್ ಯು ಸೊ ಅಂಚ ಎಂಕೆ ಹೆಲ್ಪ್ ಆಯಿನ ವಿಷಯ ನಿಕಲ್ ನೋಟು ಪನೋಡತಿ ಸೊ ಅಂಚ ಶೇರ್ ಮಾಡ್ತಂದ್ರೆ ಐತೆ 10 o'clock ಆತುಜಿ ಐ ಆಮ್ ಸೋ ಹ್ಯಾಪಿ ನಿಕಲ ಪಾತೆರು ಒಂಜಿ 5 minutes ಪುಂಡು ಅಂಚ ಪಿರ ನಾವು ಚೂರ್ ಬೇಲೆ ಉಂಡು ಒಂಜಿ ಜಾಸ್ತಿ ಪಂಡ ಒಂಜಿ 5 ಅಥವಾ 10 minutes ತೊಲೆ ಇನ್ನ ಕಿಚನ್ದ ಕೆಲಸ ಆಪುಂಡು ಬೊಕ್ಕ ಯಾನ ಅಂಚಿ ಪೂರ ಪುದೆ ಹಾಲ್ದ ಮುಗಿದನು ಡೈನಿಂಗ್ ಹಾಲ್ದ ಮುಗಿದನು ಕಿಚನ್ದೆಲ್ಲ ಮುಗಿಪ್ಪೆ ఒక ಪೂರ ರೂಮ್ ಪೂರ ಪೋದು ಬೇಗ ಬೇಗ ಮುಗಿಪುಗ ಅಂದು ಒಳ್ಳೆ ಆತೆ ಸೊ ವೇಟ್ ಖುಷಿನ ಒಂಜಿ ವಿಡಿಯೋ ಉಂಡಾವೆ ಯು ಶುಡ್ ನಾಟ್ ಮಿಸ್ ಇಟ್ ಖುಷಿ ಇಸ್ ಸೊ ಕ್ಯೂಟ್ ಇಸ್ ವೆರಿ ಕ್ಯೂಟ್ ಇತ್ತೆ ಆಯ್ತಾ ಮೋನಿ ತೂನಗನೆ ಪ್ರೀತಿ ಹಾರ್ಟ್ ಹಿಡ್ದು ಬರ್ಪುಡು ಪಂಡ ಎಂಕ ದುಂಬು ಪೂರ ಡಾಗ್ಸ್ ಪಂಡ ಆತೆ ಕಾತೆ ಪಂಡ ಮಸ್ತ್ ಕ್ರೇಜ್ ಅಲ್ಲ ಇತ್ತುಜಿ ಪಂಡ ಮಸ್ತ್ ಕ್ರೂಯಲ್ ಆತು ಆನಿಮಲ್ಸ್ ಉಂಡ ಆಪುಜಿ ಅಂಚಲ್ಲ ಆತು ಬಟ್ ಆತೆ ಕಾತೆ ಇತ್ತೆ ಖುಷಿ ಬತ್ತಿ ಬೊಕ್ಕ ಮೈ ಹಾರ್ಟ್ ರಿಯಲಿ will melt ಆಪುಂಡು ಆಯ್ತಾ ಮೋನೆ ಅವ ಇಂಚ ಕುಲ್ದಿತ್ತನಲ್ಲ ಕ್ಯೂಟ್ ತೋಜುಂಡು ಜೆತ್ತದಿತ್ತನಲ್ಲ ಕ್ಯೂಟ್ ತೋಜುಂಡು ಗೊಬ್ಬೊಂದಿತ್ತನಲ್ಲ ಕ್ಯೂಟ್ ತೋಜುಂಡು ದಾಲ ಎಕ್ಸ್ಪ್ರೆಷನ್ ಇಜ್ಜಂದೆ ಐತಾತಿಗೆ ಇಂಚ ಇತ್ತನಲ್ಲ ಕ್ಯೂಟ್ ತೋಜುಂಡು ಮಸ್ತ್ ಕ್ಯೂಟ್ ತೋಜುಂಡು ಆಯ್ತಾ ಎವ್ರಿ ಮೂಮೆಂಟ್ ಇಸ್ ಸೋ ಕ್ಯೂಟ್ ಸೊ ಕೋಡೆ ಇನ್ಸ್ಟಾಗ್ರಾಮಡ್ ಒಂಚೂರು ರೀಲ್ಸ್ ಮಲ್ತೆಲ್ಲ ಪಾಡ್ದಿತ್ತೆ ನಾನು ಖುಷಿನ ನಿಕುಲು ಇನ್ಸ್ಟಾಗ್ರಾಮಡ್ ಫಾಲೋ ಮಾಡ್ತೊಂದಿತ್ತಾಡ ಸುಜಿತ್ ಕಾರ್ತಿಕ ನಾಡ್ಲೆ ಅಲ್ಲಿ ಐಟು ಉಂಡು ಬೊಕ್ಕೊಂಜಿ ವಿಷಯ ಖುಷಿನ ಒಂಜಿ ಅವು ವಿಡಿಯೋ ಯಾನು ನೆಟ್ ಯೂಟ್ಯೂಬ್ ಶಾರ್ಟ್ಸ್ ಪಾಡ್ದೇನ ಇಜ್ಜನ ಗೊತ್ತುಜಿ ಹೆಂಗೆ ಗೊತ್ತುಜಿ ನಾನು ಅಂಚನೆ ಪಾಡ್ದು ಬಿಟ್ಪೆ ಬೊಕ್ಕದಾದ ಪೂರ ಪಾಡ್ದುಪ್ಪೆ ವೀಡಿಯೋಸ್ಡು ಅಂದು ಹೆಂಗೆ ಗೊತ್ತಾಪಜಿ ಅವು ಇನ್ಸ್ಟಾಗ್ರಾಮಡ್ ಬಿನಿ ಪೋಯಡ ತುಲೆ ಅವು 34,000 ವ್ಯೂಸ್ ಜಾಸ್ತಿ ಆತನು ನನ್ನೆಲ್ಲ ಜಾಸ್ತಿ ವ್ಯೂಸ್ ಆತನು ಖುಷಿನ ವಿಡಿಯೋ ಐ ಆಮ್ ಸೋ ಹ್ಯಾಪಿ ಒಟ್ರಾಶಿ ದಾದನೂ ಒಂಜಿ ಪಾಡಿ ಆಯ್ತಾ ವೀಡಿಯೋ ಇಂಚ ಚಪ್ಪಿಡ್ ಕುಲ್ದಿತ್ತು ನಾವೇ ಅಂಚೆ ಆ್ಯನ್ ವೀಡಿಯೋ ತೆತ್ತೊಂದಿತ್ತೆ ಅವೇ ಟೈಮಿಗೆ ಕರೆಕ್ಟ್ ಅದೇನ ಹಸ್ಬೆಂಡ್ಲೇ ನಮಗೆಲ್ಲ ಬೈಕ್ ಹಿಡಿದು ಶಾಲೆ ಹಿಡಿದು ಬರ್ತೀರಿ ಸೊ ಕರೆಕ್ಟ್ ಸಿಂಕ್ ಆಂಡು ಅವು ಸಾಂಗೆಲ್ಲ ಮ್ಯಾಚ್ ಆಂಡು ಅವು ರೀಲ್ಸ್ ಫುಲ್ ರೀಲ್ಸ್ ಅದ ಅದು ರೀಲ್ಸ್ ಫುಲ್ ವೈರಲ್ ಆತನು ಫುಲ್ ಮಸ್ತ್ ಆತು ಒಂಚೂರು ವೈರಲ್ ಆತನು 34K ವ್ಯೂಸ್ ಆತನು ಪ್ಲಸ್ ವ್ಯೂಸ್ ನನ್ನೆಲ್ಲ ಜಾಸ್ತಿ ಆತನು ಆ್ಯಂಡ್ ಇಟ್ಸ್ ಸ್ಟಿಲ್ ವ್ಯೂಸ್ ಆ ಒಂದೇ ಉಂಟು ಸೊ ಖುಷಿನ ಆ ವಿಡಿಯೋನು ಗೋ ಆ್ಯಂಡ್ ವಾಚ್ ಇಟ್ ಹಲೋ ಪಿದಡ್ನಿ ನಮ್ಮ ಅಲ್ಲ ವೆಂಕಟೇಶ್ವರ ಬರ್ತೀನಲ್ಲ ಯಾವ ಬಾಬುಜಿ ಅಲ್ಲ ವೆಂಕಟೇಶ್ವರ ನೋ ಕ್ಯಾಚ್ ಏರ್ಲ ಬರ್ಚಿ ಹೆಂಗ್ ಸ್ಟಾರ್ಟ್ ಪೋಯರೆ ಉಂಟು ವೆಂಕಟೇಶ್ವರ ವಾವ್ ಎಲ್ಲ ಬರ್ಪೆ ಸೂಪರ್ ದಾಂಡ್ ವಾವ್ ಎಲ್ಲ ಬರ್ಪೆ ಓ ಬೆಲ್ಟ್ ಕಾನ ಗೋ ಗೆಟ್ ಯುವರ್ ಬೆಲ್ಟ್ ಕಾನ ಪೋ ಬೇಗ ಪೋ ಬೆಲ್ಟ್ ಕಾನ ಇಜ್ಜಿ ನಾನು ಪೋಪುಜಿ ಬೆಲ್ಟ್ ಕನ್ನ ಪೋಪರ್ ಟಾಟಾ ಏನ್ ಬರ್ಪೆ ಗೋ ಗೆಟ್ ಯುವರ್ ಬೆಲ್ಟ್ ಕಾನ ಬೇಗ ಗುಡ್ ಗರ್ಲ್ ಬೆಲ್ಟ್ ಕಾನ ಉರ್ದು ಹೋಗುಜಿ ಬೆಲ್ಟ್ ಕಾನ ಇಜ್ಜಿ ಕನಪುಜಿ ನಿಕಲೆ ಕನ್ನಲೆ ಬೆಲ್ಟ್ ವಾವ್ ಬೆಲ್ಟ್ ಕಾನ ಬೀಲ ನೋಡಿ ಅಂತೆ ಬಾಯ್ ಒಬ್ಬ ಅರ್ಜೆಂಟ್ ಇತ್ತು ಹೊರಪಿದಾಯ್ಪೋಡು ಇಂಕು ಹೊರಪಿದಾಯ್ಪೋಡು ಕೊರಿಡಿಯರ್ Sit. Oh, Baba.
ವಾರ್ಮ್ ಅಪ್ Here. Come back. Come back. Sit. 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 Stay. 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 ಬಲ್ ಕಟ್ಟಿ ಮಾತ್ರ ಕೊನರಿಜ್ಜ. Give me the belt. Give me the belt. ಬಾಯ್ ಖುಷಿ. ಓಕೆ ವಿಡಿಯೋ ತೂದು ಬರ್ತಾರ ಒಂಜಿ ಜನ ಒಲ್ಲೆರಡು ಹಾಯ್ ಬರ್ತಾರೆ ನಮ್ಮ ಜನಕ್ಕೂ ಹೊಸ ನೆಕ್ಲೆಸ್ ಬೈದುನಲ್ಲಿ ಪರ ಕುದು ಜೋರು ಉಂಡಾವೆ ಎಂದೆ ಹೊಸ ನೆಕ್ಲೆಸ್ ಹೊಸ ಆತು ಕೆಂಪುದ ಬ್ಲೂ ಇತ್ತು ನಿತ್ತೆ ರೆಡ್ ಕಲರ್ದ ಬೈದನೆ ಹೆಂಗ್ ಮ್ಯಾಚಿಂಗ್ ಮಿತ್ತಿಜ್ಜಿ ನೋ ಯಾನ್ ಕಾಲಿ ತೊಚ್ಪಾಯಿ ಮಾತ್ರ ಅವರ ಒಂಜಿ ವಿಡಿಯೋ ಬಾಕಿ ಉಂಡಾವೆ ಪಾಡರೆ ಪಣ ಇಂಕ್ ಅವು ಎಡಿಟ್ ಮನ್ಪರೆ ಪುರ್ಸೋ ತಿಕ್ಕಿದ್ಜಿ ದಾಯ್ಪಂಡ ಯಾನ್ ಎಂಚ ವಿಡಿಯೋ ಮಲ್ತದೆ ಆಯ್ಕೆ ದಾದಂಡಲ ಎಕ್ಸ್ಪ್ಲನೇಷನ್ ಪಣ ವಾಯ್ಸ್ ಓವರ್ ಕೊರರೆ ಉಂಡ ಬೊಕ್ಕ ಅಂಚ ಪೂರ ತೂರರೆ ಉಂಡ ಆಯ್ಕೆ ನನ್ನೆಲ್ಲ ಇಂಕ್ ಪುರ್ಸೋ ಆತಿರಿ ಒಂಚೂರು ಹಾಫ್ ಆನ್ ಅವರ್ ಆಡಲ್ಲ ಟೈಮ್ ಬೋರ್ಡ್ ಹಾಕೊಂಡು ಸೊ ಅಂಚ ತನಿಷ್ನ ಎಕ್ಸಾಮ್ಸ್ಲ ಕೈತಲ್ ಬರೋದುಂಡು ಆಯ್ ಬತ್ತಿ ಬೊಕ್ಕ ಇಂಕ್ ಆಯ್ನ ಪೂರ ದಾದ ಪೂರ ಓದುನ ಪೆಂಡಿಂಗ್ ಉಂಡು ನೋಟ್ಸ್ ಪೂರ ಕೆಲವರ ಇಂಕ್ ಕಂಪ್ಲೀಟ್ ಮಾಡ್ತಿರುತ್ತೆ ಅವೇನು ಪೂರ ಕಂಪ್ಲೀಟ್ ಮಲ್ಪವನ ಆಯ್ನ ಹೊಟ್ಟೆ ಕುಲ್ಲೋಡು ಹಾಕೊಂಡು ಓದುನವೆ ಉಂಟು ಓಯ್ ಅಂಚ ಆಯ್ಗ ಮಸ್ತ್ ಕಾನ್ಸಂಟ್ರೇಟ್ ಮನ್ಪುನಾಗ ಬೈಯಡ್ದು ಒಕ್ಕಲ್ಲ ಇಂಕ ಈ ವಿಡಿಯೋ ಎಡಿಟಿಂಗ್ ಆತು ಟೈಮ್ ಅಂತ ತಿಕ್ಕುಜಿ ಅಂಚ ಅದು ಕೈನಿ ಒಂಚೂರು ಬೇಗ ಬೇಗ ಕೆಲಸ ಮುಗಿಂಡು ಅವು ವಿಡಿಯೋದ ಕತೆ ದಾದ ಆಯ್ತು ಅವು ದಾದ ವಿಡಿಯೋ ನಿಕೊಲೆ ತೂಲೆ ಓಕೆನಾ ಸೊ ಖುಷಿನ ವಿಡಿಯೋ ನಿಕಲೆ ಖುಷಿ ಅನ್ನೋದೇನು ದಿಸ್ ಪುಚ್ಚೆ ಇಸ್ ಟ್ರಬ್ಲಿಂಗ್ ಮೀ ದಾದಾ ಆಯ್ಕೆ ಬಡ ಆತಣ ಅಂತ ಆಯ್ಕೆ ಗಡಿ ಗಡಿ ಫುಡ್ಡು ಬೋಡೆ ಐಲ್ ಗೋ ಆ್ಯಂಡ್ ಪುಟ್ ಈ ನಾವು ದಾದೆ ಗೊತ್ತುಂಡೆ ಏನ ಕಾರ್ದಲ್ಪ ಉಪ್ಪುಡು ಯಾನವೇ ದೊಣ್ಕುವೆ ಪೂರ ಬೇನಾಕು ವೇಟ್ ಕೆಲವೇರ್ಕೇನು ಒಂದು ಕ್ಯಾಟ್ ಫುಡ್ ಆಗಿ ಕ್ಯಾಟ್ ಫುಡ್ ನಿಕುಲು ಪೆಟ್ ಶಾಪ್ ಹೋಗ್ಬೋದು ಕ್ಯಾಟ್ ಫುಡ್ ಕೊರ್ಲೆಪ್ಪ ನೈಟ್ ಫ್ಲೇವರ್ಸ್ ಪೂರ ಹೋಗ್ನ ಕುಲ್ ಕೊಡ್ತೇವೆ ಅರ್ಜೆಂಟ್ ಕ್ಯಾಟ್ ಫುಡ್ ಡಾಗ್ ಫುಡ್ ಅನ್ಕೇಂಡ ಕೊಡ್ತೇವೆ ಆಯ್ತು ಬೇತೆ ಬೇತೆ ನಮ್ಮನೆದ ಟೇಸ್ಟ್ ಇದ ಬೇತೆ ಬೇತೆ ಫ್ಲೇವರ್ದ ಪೂರ ತಿಕ್ಕೊಂಡು ನಿಕ್ಕಲ್ನ ಪುಚ್ಚೆಗೆ ಅಥವಾ ನಾಯಿ ಪಾಡಲು ಪುಚ್ಚದ ಬೇತೇನೆ ಫುಡ್ ಕ್ಯಾಟ್ ಬೇತೇನೆ ಫುಡ್ ಓಕೆನಾ ಕೆಲವೇರು ಪೂರ ಕೇನ್ ಮೇರೋ ದಾದ ಪಾಡಿನದ ಅಂಚಪ್ಪನೊಂದಲ್ಲೇ ಸೊ ಓಕೆ ದಾಟ್ಸ್ ಆಲ್ ಫಾರ್ ಟುಡೇ ಇನ್ನಿತ ವೀಡಿಯೋ ನಾನು ಇಡೆಗೆ ಎಂಡ್ ಮಾಡ್ತೇನೆ ನಿಕ್ಕಲೆ ಖುಷಿ ಆಡೋದು ಎನ್ವೆ ಪ್ಲೀಸ್ ವೀಡಿಯೋ ಮರಪನ್ನೇ ಮಾತಿರಲಿಲ್ಲ ಶೇರ್ ಮಾಡ್ಲಿ ಪ್ಲೀಸ್ ಮೈ ರಿಕ್ವೆಸ್ಟ್ ಓಕೆ ದಾಟ್ಸ್ ಆಲ್ ಫಾರ್ ಟುಡೇ ನಾನು ನಿಕ್ಕಲೆ ತಿಕ್ಕುವೆ ಪಿರ ಆಯ್ನಾತ್ ಬೇಗ ಕೊಂಚ ಪುಸದಾಯಿನ ವೀಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಬೇತೆ ಅದನ್ನ ಪನರೇ ಇತ್ತನ ಆ್ಯಂಡ್ ಕೆಲವರ ವೀಡಿಯೋ ಎಂಡ್ ಮಲ್ತಿಬೇಕು ಒಂದು ವಿಷಯ ಪನರೇ ವೇಟ್ ದಾದೆ ಗೊತ್ತುಂಡೆ ಯಾನು ಈ ಜಾತ್ರೆಗೆ ಎಂಚಪ್ಪಿದ್ದಡ್ದಿತ್ತೆ ನಿಕ್ಕಲಿಗೆ ಓ ಡ್ರೆಸ್ ಪಾಡ್ದಿತ್ತೆ ಎಂದು ಪೂರ ನಿಕ್ಕಲಿಗೆ ತೊಚ್ಪಾರೆ ಆಯ್ಜಿ ಬಟ್ ಆ ಡ್ರೆಸ್ ನಾನು ನೆಕ್ಸ್ಟ್ ಓಂಡೆಲ್ಲ ಕಮಿಂಗ್ ಬ್ಲಾಗ್ಸ್ ತೊಚ್ಪಾವೆ ಅಂತ ಪಂಡಿದ್ದಿತ್ತೆ ಸೊ ತು ಕಮಿನಿ ಆಂಡ ನೆಕ್ಸ್ಟ್ ಬ್ಲಾಗ್ ಆ ಡ್ರೆಸ್ ನಿಕ್ಕಲಿಗೆ ತೊಚ್ಪಾವೆ ಬಟ್ ಒಂಚಿ ಕ್ಲೂ ಕೊಡ್ತೆ ಇಟ್ಸ್ ಅ ಬ್ಯೂಟಿಫುಲ್ ಬ್ಲ್ಯಾಕ್ ಡ್ರೆಸ್ ಬ್ಲ್ಯಾಕ್ ಇಸ್ ಮೈ ಫೇವ್ರೆಟ್ ನಿಕ್ಕಲಿಗೆ ಗೊತ್ತಿರು ತೊಚ್ಪಾವೆ ತುಕ ಓಕೆನಾ ದಟ್ಸ್ ಆಲ್ ಥಾಟ್ಸ್ ಆಫ್ ಲವ್ ಬೈ ಸಿ ಯು